ವಿಜಯರು ಕಲ್ಲೆಕನೆ ತುಳು ಭಾಷೆದ ತುಳು ಭಾಷೆ ನಮ್ಮ ಒಪ್ಪೆ ಭಾಷೆವು ಇಡೀ ಸರ್ಕಾರ ತುಳು ಭಾಷೆ ಪಾತೆರ್ನಕನ ನಾಡು ಬರ್ತಿರ ಬೈದೆ ತುಳು ವಿಶ್ವದಾದ್ಯಂತ ತುಳುವೆರುಳ್ಳೇರು ವಿಶ್ವದಾದ್ಯಂತ ತುಳು ಪಾತೆರ್ನಕುಳ್ಳೇರು ತುಳುನಾಡು ದಾದ ಬಂದು ಇಡೀ ವಿಶ್ವಗೆ ಗೊತ್ತಾದ ಇಡೀ ವಿಶ್ವಗೆ ಇನಿ ತುಳುವೆರು ದಾದ ಮತ್ತೊಂದುಲ್ಲೇರು ವಾ ಮಟ್ಟಡ್ಲಾವಡು ಆರ್ಥಿಕವಾದ ಅವಡು ಜಾಗತಿಕವಾದ ಅವಡು ಶೈಕ್ಷಣಿಕವಾದ ಚಿತ್ರರಂಗಡು ಪ್ರತಿ ಒಂಜೆಟ್ಲ ತುಳು ಭಾಷೆ ಇನಿ ಡಾಮಿನೇಟ್ ಮಲ್ತೊಂದು ಹೋಗುಂಡು ಆ ಭಾಷೆಗೆ ಪವರ್ ಉಂದೊಂದು ಅವು ಬಹುಶಃ ಸರ್ಕಾರಗೂ ಗೊತ್ತಂತೆ ಇನಿ ಸಚಿವರನ್ನ ಪಾತ್ರ ಬೈದನ್ನು ಬಂದಾಗ ಭಾರಿ ವಿಷಾದ ಭಾರಿ ಬೇಜಾರಾಪುದು ಮಸ್ತ್ ಬೇಜಾರಾಪುದು ತುಳುವೆರಾದು ಇತ್ತೆ ಆಮಂದಿನ ಬೇಲೆ ನನ್ನ ವಾ ಸರ್ಕಾರ ಬಂದಾಗ ಆಯ್ದ ಚಾನ್ಸೇಜ್ ಇದೆ ಬಂದಾಗ ಇತ್ತೆ ನಮ್ಮ ಪ್ರತಿನಿಧಿಗಳು ಪೂರ ಉಪ್ಪುನು ಇತ್ತೆ ಈ ಸರ್ಕಾರಡು ಪ್ರತಿನಿಧಿ ನಕಲು ನಮ್ಮ ತುಳು ಭಾಷೆ ಪಾತ್ರ ನಕಲು ನಮ್ಮ ತುಳು ಭಾಷೆ ಪಾತ್ರ ಬಲ್ಲಿ ಬಂದು ಅರ್ಥದಾದ ಅವನ ತುಳುವೆರೆಗೆ ದಾದ ಗೌರವ ನೆಜ್ಜಿ ಓಡೆ ಮುಟ್ಟ ಬಂಡ ತುಳು ಸಿನಿಮಾಗು ಪೂರ ತೆಲುಗುಗೂ ಕೊರ್ಪೆ ತಮಿಳು ಕೊರ್ಪೆ ಅನ್ನು ತುಳು ಕೊರ್ಪುಜಿಂದು ಒಂಜನ ಬಂದು ತುಳು ಕೊರ್ಪುಜಿ ಅನ್ನು ಅಪ್ಪ ಓಡೆ ಮುಟ್ಟ ಸಸಾರಾದ ಬಂದು ತುಳು ಆ ಪ್ರಭಾತ್ಮಕ ಸುಚಿತ್ರ ಥಿಯೇಟರ್ ತುಳು ಭಾಷೆಗೆ ಅನ್ನು ಕೊರ್ಪುಜಿಂದು ಆಯ್ತಾ ಕಾರಣದಾದ ಬಂಡ ಅರೆಮರ್ಲೇರು ಸಿನಿಮಾನಾಗ 85 ದಿನಾನಾಗ ಸಿನಿಮಾನು ದೆದ್ದಾಕುವೆ ಬಂಡೇರು ವಿಜಿಜಿ ಯಾನು ತೆಲುಗು ಸಿನಿಮಾದೇ ತೊಂದೆ ಯಾನು ತೆಲುಗು ಸಿನಿಮಾದೇ ತೊಂದೆ ಇಂಕ್ ಎನ್ನ ಥಿಯೇಟರ್ ಅವು ನಿಗಲ್ ಬನ್ಲೆಗ ಆಪುಜಿ ಬಂದು ತುಳು ಸಿನಿಮಾ ಯಾನು ಬ್ಯಾಂಗ್ಳೂರ್ ಬೋದು ಆಯನ ಮೀಟ ಅದು ನಟ್ಟದು ಬೈದಿಲ್ಲ ಬೊಕ್ಕ ಒಂಜಿ ವಾರನ ಕೊರ್ನಾಜಾನು ತುಳಿ ನಮ್ಮ ತುಳುವೇರು ನಾಣೆ ಬರಂದ್ವಿ ತಮಿಳು ಮಹಾರಾಷ್ಟ್ರ ಓಲ ಆತನಂದ ದಾದಾತು ಆ ಥಿಯೇಟರ್ ದಾದಾತು ಇದು ಒಗ್ಗಟ್ಟದಂತೆ ಅಂಚಾಯಿನಿ ಏರ್ಲೈನ್ಗೆ ಏನ ಗತಿಜಂದ ಅಂಚಾಂಡು ಭಾಷಣ ಮಲ್ಪನಕ್ಕೆ ಏತಲು ಬಂದುಳೆ ಅಂದು ಏತಲ ಭಾಷಣ ಮಲ್ಪನಕ್ಕೆ ನಂಗೆ ಆ ಬಂದುಳು ಬಡ್ಚಿ ಬಂದುಳು ಲಿಪಿ ಕಲ್ಪೊಡು ನಮ್ಮ ತುಳು ನಮ್ಮ ಕಲ್ಪೊಡು ಆಡ ಇಂಚಿನ ವಿಷಯಕ್ಕೂ ಮಾತ್ರ ಮಾತೆರ್ಲ ಒಟ್ಟಾವಡು ತುಳು ಭಾಷೆದ ನಾಡು ಪತ್ತನಾಗ ತುಳುವೇರು ನಮ್ಮ ತುಳುತ ಪವರ್ ಎಂಚಿನೊಂದು ತೋಚ್ಬೋಡ್ನಾಡ ಈ ನಮ್ಮ ಭಾಷೆ ಒಂಜಿ ಅಧಿಕೃತವಾದ ಹೆಣ್ಮನೆ ಪರಿಚಯದಗೂ ಸೇರಡು ಐತೊಟ್ಟಿಗೂ ಪರಮ ಪೂಜ್ಯ ಕಾವಂದಿರ ವಿಶ್ವ ತುಳು ಸಮ್ಮೇಳನ ಮಲ್ಪಾದಿನ ಒಂಜಿ ಅಂದೇನು ವೈಭವನ ತುಳುಂಡ ಏರ್ಲ ತುಳು ಪಾತ್ರನೇ ತುಳು ಕಲ್ತದೆ ಇದ್ರ ದನಿಕುಲ್ಲ ಪಾತ್ರಗಳು ಈ ವಿಷಯಗಳು ಆರು ಮೇರಿಂದತ್ತು ಪ್ರತಿ ಒರಿಲ ಲಿಕ್ಕ ಈ ತುಳು ಭಾಷೆಗೆ ಬೋಡೋದು ಪಾತ್ರೊಡೆ ವಿಜಯರ ಪಲ್ಲೆಕನೆ ನಮ್ಮ ಅಕಾಡೆಮಿದ ಅಧ್ಯಕ್ಷರು ಎಂಕ್ಲೆಗೆ ಇನಿಮುಟ್ಟ ಒಂದು ಇನ್ವಿಟೇಷನ್ ಅಕಾಡೆಮಿ ಇರ್ದು ಬೈಚಿ ಏತ್ ಕಾರ್ಯಕ್ರಮ ಮಾಡಿ ಎಂಕ್ಲೆಗೆ ಒಂಜಿ ಇನ್ವಿಟೇಷನ್ ಎಂಕ್ಲು 39 ವರ್ಷ ತುಳು ರಂಗಭೂಮಿ ಎಲ್ಲ ವಿಜಯರ್ಲ ಬೆಂತ ಎಂಕ್ಲೆಗೆ ಒಂಜಿ ಇನ್ವಿಟೇಷನ್ ಆಜನ ಒಂಜಿ ವರ್ಷ ಹೊಡೆದಾಕದಿದ್ವಿ ಒಂಜಿ ಓವಲ್ ಒಂಜಿ ಪ್ರಶಸ್ತಿ ನಮ್ಮ ತುಳು ಭಾಷೆದಾಗಲೇ ತಿಕ್ಕನಾಗ ಬಲೆ ಒಂಜಿ ಗುಲಾಬಿ ಗೊರ್ಪಿನಾಥ ಒಂಜಿ ತುಳುವಾಗ ನುಜ್ಜಿ ಒಂಜಿ ಅಧ್ಯಕ್ಷರಿಗೂ ಬಾಕಿಲ ಪೂರ ಮಲಮಲ್ಲ ಪಾತ್ರನ ವಿಷಯ ಉಂಟು ವಿಜಯರ ಪಲ್ಲೆಕನೆ ಇನ್ನು ಬೈದೋಡು ಬೈಜೇರ ಈಗ ಬಾರಿ ಬೇಜಾರಾಪುಂಡು ವಿಷಾದ ಆಪುಂಡು ಅವಡು ನಮ್ಮ ಮಾತೆರ್ಲನ್ನು ಕಮ್ಮಿ ಆಂಡು ಒಟ್ಟಾಕ ಜೋರಾಕ ತುಳುವೆರ್ನ ಪವರ್ ದಾದ ಅಂತ ಹೋಜಾಗ ಜೈ ತುಳುನಾಡು.